ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಪಿಂಗಾರ ವ್ಲಾಗ್ಸ್ಗೆ ಸ್ವಾಗತ. ಮಾತಾ ಎನ್ನ ಯೂಟ್ಯೂಬ್ ವ್ಯೂವರ್ಸ್ ಬಕ್ಕ ಯೂಟ್ಯೂಬ್ ಫ್ಯಾಮಿಲಿ ನಿಕ್ಲೆಗೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಹಾರ್ದಿಕ ಶುಭಾಶಯ. ಪಿಂಗಾರ ವ್ಲಾಗ್ಸ್ದ ಕಡೆಯಿತು ಎಂಕಲ್ನ ಕುಡ್ಲಡ್ ಸುಮಾರು ಪರ್ಬ ನಮ್ಮವ ಮಸ್ತ್ ಗಮ್ಮತ್ತರ ಆಚರಣೆ ಮಲ್ಪುವ ಐಟಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಲ ಒಂಚೆ. ಈ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮಾತಿರೆಗ್ಲ ಎಡ್ಡೆ ಮಲ್ಪಡೆ ಶ್ರೀಕೃಷ್ಣ ಬಂದು ಯಾಕೇನೋ ಅಂದು ಈ ವರ್ಷ ಕೊರೋನಾದವರ ಚೂರು ಮಟ್ಟಿದ ಗಮ್ಮತ್ ಕಮ್ಮಿ ಆದಿತ್ತಂಡ ಇಲ್ಲಲ್ಲಿ ಮಲ್ಪನೆಗ್ದಾಲ ತೊಂದರೆ ಇಜ್ಜಿ ಅಂಚನೆ ಈ ಬ್ಲಾಗಡ್ ಎನ್ನ ಇಲ್ಲಲ್ಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಎಂಚ ಆಂಡು ಬಂದು ಯಾನ್ ತುಪ್ಪಾವೆ ಕುಡ್ಲಡು ಒವ್ವೇ ಪರ್ಬ ಇತ್ತಂಡ ಸುರೂಪದು ನೆನ್ಪಾಪುನು ಮೂಡೆ ಇಜ್ಜಂದೆ ಬಾ ಪರ್ಬಲ ಪೂರ್ಣ ಆವಂದೇ ಆವಂದು ಅಂಚನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗ್ಲ ಅಂಚನೆ ಮೂಡೆ ಬೋಡೆ ಎನ್ನಮ್ಮ ಏಪಲ ಪನೊಂದುಪ್ಪೇರು ಅಷ್ಟಮಿಗೆ ಮಲ್ತಿನ ಮೂಡೆ ಚೌತಿ ಮುಟ್ಟಲ ಬರೋಡಿಗೆ ಅಂದು ಪಂಡ ಆತು ಮೂಡೆ ಮಲ್ತೊಂದಿತ್ತೇರು ದುಂಬುದು ಇತ್ತೆ ಎಂಕ್ಲಿಗೆ ಮೂಡೆ ಮಲ್ಪೆರ್ಲ ಪುಡ್ಸೋತಿಜ್ಜಿ ಕಟ್ಟೆರ್ಲ ಗೊತ್ತುಜ್ಜಿ ಅಂಚನೆ ಕಾರಣ ಒಂಚೂರು ಕಮ್ಮಿ ಆದುಪ್ಪು ಅಂಡ್ ಎನ್ನ ಇಲ್ಲಲ್ಲಿ ಮಂತು ಕಮ್ಮಿ ಆಗ್ತಿಜ್ಜಿ. ಎನ್ನ ದೊಡ್ಡ ಮೂಡೆ ಕಟ್ಟುನೆಟ್ ಎಕ್ಸ್ಪರ್ಟ್ ಒಂದು ಇಂಚೊಂಜಿ ರೋಲ್ ಒಂದು ಎನ್ನ ದೊಡ್ಡನೇ ಪೋದು ಕೊಯ್ದು ಕನಪೇರು ಮುಂಡವದು ಇರೇನು ಪನ್ಪೇರಿಗೆ ಅವೇನು ಅಂಚ ಅವೇನು ಕೊಯ್ದು ಕನಪೇರು ಐಕ್ ಮುಳ್ಳುಲೊಪ್ಪುಂಡು ಅವೇನು ಶೋಕು ದೆಕ್ಕದು ಒಚ್ಚಿದು ಇಂಚ ಮೂಡೆ ಕಟ್ಟುನು. ದೊಡ್ಡನೇ ಕಂತು ಕಟ್ಟುನೆಡ್ದವರ ಇದೇ ಪೋದು ನಾನುನ ಬೇಲೆ ಒಂಜಿ ಇಜ್ಜೆಂಕ್ ಅಂಚನೆ ಯಾರು ಮಸ್ತ್ ಶೋಕ್ ಕಟ್ವೇರು ಮಸ್ತ್ ಕಟ್ವೇರು ಚೂರು ಪೊರ್ತು ಸ್ಪೀಡ್ ಕಟ್ವೇರು ಆರು ಎನ್ನ ತೊಂದುರ್ದ ಕರಗ ಏತು ಸೈಜ್ ಬೋಡು ಆ ಸೈಜಿಗೆ ಕಟ್ವೇರು ಇಂಚ ಒಂಚಿ ಸುರುಕು ಒಂಜಿ ಬೇಸ್ ಮಲ್ಪೋಡು ಬಕ್ಕ ಇಂಚನೆ ಸುತ್ತೊಂದು ಪೋಡು ಅವು ಇಂಚ ಪಂಡಿನಾಥ ಸುಲಭದಾಲೆಜ್ಜಿ ತುಯಿನಾಥಲ ಸುಲಭದಾಲೆಜ್ಜಿ ಏತು ಉದ್ದ ಬೋಡು ಆ ತುದ್ದಲ ಕಟ್ಟೋಲಿ ಏತು ಎಲ್ಲಿಯ ಬೋಡು ಆ ತೆಲ್ಲಿಯಲ ಕಟ್ಟೋಲಿ ಪಿಗೈ ಮಾತ ಎಲ್ಲೆಲ್ಲಿಯ ಮೂಡೆಗ್ಲ ಒಂಜಿ ಕಮ್ಮಿಗ್ಲು ಒಂಜಿ ಮೂಡೆ ಇತ್ತೆ ಕೇರಳ ಮಾರ್ಕೆಟ್ 25 ರೂಪಾಯಿ ಪಲ್ಪೆರಿಗೆ ಇಂಚ ಓಲಾಂಡ ಉದ್ದ ಬೋಡು ಪಂಡ ಇಂಚ ಕುಡೊಂಜಿ ಜಾಯಿನ್ ಮಂತದು ಉದ್ದ ಮಲ್ಪೆರ್ಲ ಹಾಕೊಂಡದೇನು ಅಂಚ ದೊಡ್ಡನೇ ಕಂದು ಕಟ್ಟು ನೆಡ್ದವರ ಇಂಕ್ಲೆದ ಬೇಲೆ ಸುಲಭ ಹಾಕೊಂಡು ಅಂಚ ವರ್ಷರ ಅಷ್ಟಮಿಯಿಂದ ಪಂಡ ದೊಡ್ಡ ಇಲ್ಲ ಬರ್ಪೇರು ಮೂಡೆದ 29 ಬರ್ಪೇರು ಇಲ್ಲಲ್ಲೇ ಕಟ್ವೇರು ಇದು ಬಕ್ಕಿಂಚ ಐನ ಕಟ್ ಮಂತ ನೀಟ್ ಮಂತು ಅಂಚೈತೆ ಒಂಜಿ ತೊಂದುರ್ದ ಕರೆಕ್ಟ್ ಇಂಕ್ಲಿಗೆ ಏತು ಮೂಡೆ ಬೋಡು ಆತೇನು ಸೆಟ್ ಮಂದೊಂದುಲ್ಲೇರು ದೊಡ್ಡ ಐದು ಬಕ್ಕ ಇಂಚು ಕ್ಲೀನ್ ಮಂದೊಂದುಲ್ಲೇರು ಅಷ್ಟಮಿಗೆ ಮೂಡೆ ಇಜ್ಜಂದೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪೂರ್ಣ ಆವಂದೇ ಆವಂದು ಇದೇ ಜೋರು ಬರ್ಸಲ ಬರೋದಿತ್ತುಂಡು ಈ ಸರ್ತಿ ಬರ್ಸ ಜಾಸ್ತಿ ಇತ್ತುಂಡು ಅಷ್ಟಮಿದಾನಿ ಅಂಚನೆ ತೂಲೆ ಎಲ್ಲೆಲ್ಲಿಯ ಮೂಡೆ ರೆಡಿ ಆತುಂಡು ಶೋಕ್ ಉಂಡತೆ ತೂಯರೆ ಒಂಜೇ ಸೈಜ್ ಮಂತದೇರು ದೊಡ್ಡ ಸೊ ಮೂಡೆ ಕಟ್ಟದಾಂಡು ನನತ ತಯಾರಿದಾದ ಪಂಡ ತುಳಸಿ ಕೃಷ್ಣಗ್ ತುಳಸಿ ಪಂಡ ಮಸ್ತ್ ಇಷ್ಟ. ಕೃಷ್ಣ ಜನ್ಮಾಷ್ಟಮಿದಾನಿ ತುಳಸಿದ ಮಾಲೆ ಮಸ್ತ್ ಅಗತ್ಯ. ಎನ್ನ ದುಂಬುದ ವ್ಲಾಗಡೆ ಅನ್ ತೂಪದಿತ್ತೇನಿಕ್ಲಿಗೆ ಎನ್ನ ಇಲ್ಲಲೇ ತುಳಸಿದ ದೈ ಸುಮಾರು ಉಂಡು ಇತ್ತೆ ಅಂಚಪೋದು ತುಳಸಿದ ಇರೇನ್ ಪುರ ಕೊಯ್ದು ಕನದ ಅಮ್ಮ ತುಳಸಿದ ಮಾಲೆ ಕಟ್ಟೊಂದುಲ್ಲೇರು
ತುಳಸಿ ಮಾಲೆಲ್ಲ ಅಂಚನೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ದಾನಿ ಮಾರ್ಕೆಟ್ ಮಸ್ತ್ ರೇಟ್ ಪನ್ಪೇರು ಅಂಡ್ ಇಂಕ್ಲಿ ಇಲ್ಲಲೇ ಇತ್ತಿನ ಹಿಡ್ದವರ ಕಾಂಡೆಂದು ಕೊಯ್ದು ಕಟ್ಟೊಂದುಲ್ಲ ದೇವರಿಗಂದು ಇಂಚ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ತಯಾರಿ ಆವೊಂದುಂಡು. ಕೃಷ್ಣಗೆ ತುಳಸಿ ಮಸ್ತ್ ಇಷ್ಟ. ತುಳಸಿಗೆ ಕುಡೊಂಜಿ ಪುದರ್ ಪಂಡ ವೃಂದ ಅಂತ ಪನ್ಪೇರು. ವೃಂದಾವನನೇ ಕೃಷ್ಣ ಉಪ್ಪುನ ಜಾಗೆ ಅಂತ ಪನ್ಪೇರು. ಅಂಚನೆ ಮಾರ್ಕೆಟ್ಗೆ ಹೋದು ಪರ್ಬಗ್ ಬೋಡಾಯಿನ ಪೂ ಬಗೆ ಬಗೆತ ಪೂ ಪತ್ತೊಂಬೈದ ಜಾಜಿ ಸೇವಂತಿಗೆ ಅಂಚನೆ ಕಟ್ಟಿದಿನ ತುಳಸಿಲ ಉಂಡು. ಫಲಪುಷ್ಪ ದೇವರಿಗೆ ಬೋಡಾಯಿನ ಪೂರ ಫಲಪುಷ್ಪನ ರೆಡಿ ಮಂತದೀತ ತಯಾರಾವೊಂದುಂಡು ಪರ್ಬಗ್. ಬೇತೆ ಬೇತೆ ಬಗೆತ ಪೂಲ ಬಣ್ಣ ಬಣ್ಣದ ಪೂಲ ಒಂಚೂರು ಫ್ರೂಟ್ಸ್. ದೇವರನ ಪೂಜೆಗೆ ತಯಾರಿ ಮಲ್ತಾಂಡು ಅಂಚನೆ ಬೆಚ್ಚ ಬೆಚ್ಚ ಮೂಡೆಲ್ಲ ರೆಡಿ ಆಂಡು ತೂಂದುಲ್ಲಾರ ಶೋಕು ಬೆಚ್ಚ ಮೂಡೆ ರೆಡಿ ಆತುಂಡು. ಒಂದೊಂದ್ಲ ದೇವರಿಗೆ ದಿಯೋಡು ಇದು ಶೋಕ್ ಆತುಂತುಲೆ ಮೂಡೆ ಮಲ್ತಿನೇ ಇಲ್ಲಲ್ಲಿ ಮಲ್ತಿನೇ ಇಲ್ಲ ದೇವ್ರಿಗೆ ದೀಪನೊಂಜಿ ಕ್ರಮ ಅಂಕ್ಲ ಅಂಚನೆ ಎಂಕುಲು ಅಷ್ಟಮಿ ದಾನಿ ಸೇಮಿಗೆಲ್ಲ ಮಲ್ಪುವ ಬಯ್ಯದ ಪೂಜೆಗೆ ಕಾಂಡೆ ಚಾಕ್ ಮೂಡೆ ಪೂರ ಮಲ್ತು ದೇವರಿಗೆ ಹೊರದಿಂದ ಬಯ್ಯದ ಕೂಡ ಕೃಷ್ಣ ಜನ್ಮಾಷ್ಟಮಿ ಪಂಡ ಬಯ್ಯಡೆ ಪೂಜೆ ಆಪುನು ಐಕ್ ಸೇಮಿಗೆಲ್ಲ ಪೇರ್ಲ ಇಂಕ್ಲು ರೆಡಿ ಮನ್ಪುನು ಬಗ ರಾತ್ರಿ ಇಂಕುಲ್ಲ ಅವೆನೆ ತಿನ್ಪುನ್ಲ ತುಲೆ ಎಂಗ್ಲು ಇಲ್ಲಲ್ಲಿ ಸೇಮಿಗೆ ಪಂಡ ಮಲ್ಲ ಮಲ್ಲ ಬೂಂಬೆ ಎಲ್ಲೆ ಬೂಮೆ ಮಲ್ಪೆರ್ನೆ ಹೆಜ್ಜಿ ಬೆಚ್ಚ ಬೆಚ್ಚ ಸೇಮಿಗೆ ತಯಾರಾವೊಂದುಂಡು ಬಯ್ಯದ ಪೂಜೆಗೆ. ಮಾತೆರ್ಲ ಸೇರ್ದು ಬಗೆ ಬಗೆತ ಅಡಿಗೆ ತಿಂಡಿ ಮಲ್ಪನಾಗನೇ ಈ ಪರ್ಬ ಪೂರ್ಣ ಆಂಬೂನ್ ಪನೊಲಿ ಇತ್ತೆ ಎನ್ನ ದೇವರ ಕೋಣೆನ ಯಾನು ಶೋಕು ಅಲಂಕಾರ ಮಂತಿದ್ದೀನಿ ಅಮ್ಮಲ ಎಂದ ಸೇರ್ದು ಯಾನು ಎನ್ನ ಪ್ರೀವಿಯಸ್ ಸುರೂತ ವ್ಲಾಗಡೆ ಏನು ತೂಪದಿತ್ತೆ ಎನ್ನ ದೇವರ ಕೋಣೆ ಎಂಚ ಉಂಡು ಅಂದು ತುಲೆ ಆ ದೇವರ ಕೋಣೆ ನೀನಿ ಕನದಿನ ಮಾತ ಪೂನ ಉಪಯೋಗ ಮಲ್ತದು ಶೋಕು ಅಲಂಕಾರ ಮಲ್ತದ ಅಂಚನೆ ಕೃಷ್ಣ ಬಕ ಕೃಷ್ಣನ ಪ್ರಿಯವಾಯಿನ ಪ್ರಾಣಿ ಪಂಡ ಗೋವು ಪೆತ್ತ ಅಂಚ ಅವೆನ್ ಪೂರ ದೀದು ಕಂದಿನ ಫಲಪುಷ್ಪನ್ ಪೂರ ದೀದು ಮಲ್ತಿನ ಸೇಮಿಗೆ ಪೇರು ಕೃಷ್ಣಗೆ ಅರ್ಪಣೆ ಬಂದು ಐನ ದೇವರ ಕೋಣೆಡು ದೀತ ಅಂಚನೆ ಒಂಜಿ ಎಲ್ಯ ಮಟ್ಟಡು ಭಜನೆಲ ಪಂಡ ಯಾನ್ಲ ಎನ್ನ ಮಿಗ್ದಿಲ ವರ್ಷಲ ಶ್ರೀಕೃಷ್ಣ ಜನ್ಮಾಷ್ಟಮಿನ ಇಂಚನೆ ಎಂಕುಲ ಆಚರಣೆ ಮಲ್ಪುವ ಅಂಚನೆ ಕಾರಣ ಈ ಅನ್ನ ವ್ಲಾಗಡ್ ಏನೊಂದನ್ನ ನಿಕ್ಲೆ ತೂಪದು ಕೊರುತ್ತೆ. ಸಿಂಪಲ್ ಆದ ಅಲಂಕಾರ ಮಲ್ತಿದ್ದೀನಿ ದೇವರ ಕೋಣೆ ಅಂಚನೆ ಈ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ನಿಕ್ಲೆಗ್ಲ ನಿಕ್ಲ ಕುಟುಂಬದಕ್ಲೆಗ್ಲ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡಿ ಶ್ರೀಕೃಷ್ಣ ಪಂದೆ ಯಾನ್ಕೇನ್ವೆ ಸೊ ಒಂದು ಎನ್ನ ಇಲ್ಲಲು ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಆಚರಣೆ ಮಲ್ತಿನ ರೀತಿ ಅಂಚನೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ಕುಡೋರ ಯಾನ್ ಬರ್ಪೆ ಅಡೆಮುಟ ಮಾತೆರೆಗ್ಲ ಬಾಯ್.